ಮಲ್ಲನ ತಟ್ಟು ಪಾರವನಂಚಿನ ಆನೆ ಮೋನೆದ ಮಲ್ಲ ಕಿಬಿತ್ತ ವಿಘ್ನ ವಿನಾಶಕ ದೇವರಾಯನಂಚಿನ ಗಣಪತಿ ದೇವರನ ಪಾದನು ಪತ್ತೊಂದು ಗಣಪತಿ ದೇವರಡ ನಡಪನಂಚಿನ ಲೇಸುಗು ಅವೇ ರೀತಿದ ವಿಘ್ನ ಬರಂದಿಲಕ ಮೋಕೆಡು ನಟ್ಟೊಂದು ಅವೇ ರೀತಿ ನಮ್ಮ ಓವರ್ ಬ್ರಿಡ್ಜ್ದ ಮಣ್ಣಡು ಬಾರಿ ನಂಬಳಿಗೆಡು ನಂಬೊಂದು ಬತ್ತಿನಂಚಿನ ಕೊರಗಜ್ಜನ ಸಾನ್ನಿಧ್ಯಡು ಪ್ರಾರ್ಥನೆದ ಹೊರಟು ನನ್ನ ತುಂಬುಗು ನಡಪುನಂಚಿನ ಸಾಂಸ್ಕೃತಿಕ ಕಲಾಲೇಸು ಬರೀ ಪೊರ್ಲುಡೆ ನಡಪಡು ಬಂಡದು ಅಜ್ಜಡಲ ಪ್ರಾರ್ಥನೆಯನ್ನು ಮಲ್ತೊಂದ ಈ ಪೊರ್ತುಡು ನಮ್ಮ ಸುರುತ್ತ ಸಾಂಸ್ಕೃತಿಕ ಕಲಾಲೇಸದ ನಲಿಕೆದ ಚಾತುರ್ಪುನ ನಂಗೋಸ್ಕರ ತೋಜಾಯಿರುವಲ್ಲೆರು ಬಾಲೆ ಅಮೃತ ಮೆರೆನು ಮಿತ್ತ ಮರ್ಗಿಲ್ಗು ಏನು ಮೋಕೆಡು ಎದ್ಕೊಂಡೊಂದಲೆ ಬಂದಲೆ ಜೋರೈನ ಕೈತಾಟಿದ ಸ್ವರ ಬರಟು ಪರಿಪಾಲಯ ಪರಮೇಶಿ ಕಮಲಾಲಯ ಶ್ರೀದೇವಿ ಕುರಿಪಿಂಚವೇ ಕರುಣಾಂಬುರಾಸಿ ಧೀಂ ತಾರಾ ಧೀಂ ಧೀಂ ತಾರಾ ಜತುಲతో ప్రాణమే నాట్యం చేసే గతులతో నామశతం మూల నతులతో నాపైన నీ చూపు ఆపేలా ತಿಲಕನೆ ಓವರ್ ಬ್ರಿಡ್ಜ್ದ ಮಣ್ಣುಡ ಕಾರ್ಣಿಕ ದಿನರ್ದು ದಿನಕ್ಕೂ ಬೆಳಗೊಂದುಂಡು ಕಾಟಕಲ್ಲಗು ಚಾಬಕ ನೀರನ್ನು ದೀದು ನಂಬೆರ ಸುರುಮಲ್ತಿನಂಚಿನ ಈ ಪುಣ್ಯದ ಕ್ಷೇತ್ರ ಇನಿತ ದಿನಕಾನಗ ಅವೇತೋ ಭಕ್ತರೇನು ಪಡೆಯೊಂದು ದಿನರ್ದು ದಿನಕ್ಕೆ ವರ್ಷಡ್ದು ವರ್ಷಗೆ ಬಾರಿ ಪೆರ್ಮೆಡು ಬಾರಿ ಗೌಜಿಗರ್ದಡು ಕೋಲೋತ್ಸವನ ನಮ್ಮ ಮುಲ್ಪ ಮಲ್ತೊಂದುಲ್ಲ ಅವೇ ತಂದೆ ಅವೇತೋ ಭಕ್ತರೇನ ಕಷ್ಟಲೇನು ಒಂಜಿ ಇರೆ ಕರಿಗಂದಡು ಪೂಜಿದು ಪತ್ತಿನಂಚಿನ ನಮ್ಮ ಅಜ್ಜನ ಕಾರಣಿಕ ನಮಕ್ ಮಾತೆರೆಗಳ ತೆರಿದುಂಡು ಈ ಪೊರ್ತುಡು ಕೋಲೋತ್ಸವ ಎಲ್ಲದ ದಿನ ನಡ್ತನ ಸುರುತ್ತ ದಿನ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದು ಸಾಂಸ್ಕೃತಿಕ ಕಲಾಲೇಸನ ನಡ್ತೊಂದಿಲ್ಲ ಈ ಪೊರ್ತುಡು ಸುರುಕಾದ ನಂಕ ಚಾತುರ್ಪುಣ ತೋಜೈನಾರು ಅಮೃತ ನನ್ನ ದುಂಬತ್ಗೆ ಮಿತ್ತ ಮರ್ಗಿಲ್ಗೆ ಬರ್ರವಲೇರು ಹಂಸ ಬಕ ಪೂರ್ವಿಷ ದಯಮಲ್ತದು ಹಂಸ ಬಕ ಪೂರ್ವಿಷ ನಿಕಲ್ನ ಜೋರೈನ ಕೈತಾಟಿದ ಸ್ವರಟ ಮಿತ್ತ ಮರ್ಗಿಲ್ಗೆ ಬರೊಂದುಲೇರು ಐದು ಬಕ್ಕ ತನಿಷ್ಕಾ ಸಿವಿ ಬಳ್ಳಾಲ್ ದಯಮಲ್ತದು ಈರು ತಯಾರಾದ ಪೊಡು ಈ ಜೋಕಲಿನ ನಲಿಕೆದ ಚಾತುರ್ಪು ಆಯ್ನ ಹಿಡ್ದು ಬಕ್ಕ ನಮ್ಮ ಮಾತೆನೆಲ್ಲ ಮೊಕ್ಕೆದ ತನಿಷ್ಕಾ ಸಿವಿ ಬಳ್ಳಾಲ್ ಮೇರು ಮಿತ್ತ ಮರ್ಗಿಲ್ಗೆ ಬರ್ಪೇರು ಬಂದಲೆ ಚೊರೇನ ಕೈತಾಡಿದ ಸ್ವರನ್ ಕೊರ್ಕ ಇತ್ತೆ ನಿಖಲ ದುಂಬಾತ್ಗೆ ನಮ್ಮ ತೂವಂದಿಲ್ಲ ಹಂಸ ಬಕ ಪೂರ್ವಿಷ वराहरूपं देववरीष्टं वरस्मितवदनं वज्रदन्तधर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ ಬಂದಲೆ ಕುಡುರ ಜೋರೈನ ಕೈತಾಟಿದ ಸ್ವರ ಬರಡು ತುಳುನಾಡಿಗೆ ಬಾರಿ ಮಲ್ಲ ಮಟ್ಟದ ಪೆರ್ಮೆನು ಒದಗಾದ ಕೊರ್ನಂಚಿನ ಬಾರಿ ಪೆರ್ಮೆದ ನಮ್ಮ ಮಾತೆನೆಲ್ಲ ಮೊಕ್ಕೆದ ಚಿತ್ರ ಕಾಂತಾರದ ಬಾರಿ ಪೊರ್ಲುದ ಪದಕು ನಲಿಕೆದ ಚಾತುರ್ಪುನ ತೋಜೈನಂಚಿನ ಹಂಸ ಬಕ ಪೂರ್ವಿಷ ಮಕ್ಳಿಗೂ ಸೊಲ್ಮೆನ್ ಸಂದೈತ ಮಲ್ಪೆ ದಯಮಲ್ತದ ಜೋರೈನ ಕೈತಾಟಿದ ಸ್ವರ ಉಪ್ಪಡು ದೇಪಂಡ
ಈ ಕಲಾವಿದರಿಗೆ ನಿಖಲ್ನ ಕೈತಾಟಿದ ಮಾನಾದಿಗೆನೆ ನನ್ನ ದುಂಬತ್ಗೆ ಬರ್ರಂಚಿನ ಬೆರಿಬೊಟ್ಟು ನಂಚಿನ ಪಾತೆರ ಅಂಚಾದು ಈ ಪೊರ್ತುಡು ನಿಖಲ್ನ ಜೋರಾಯಿನ ಕೈತಾಟಿದ ಸ್ವರ ಹೊರ ಕೇಂದು ಬರುಡೆ ದೇಮಲ್ತದ ಬಂದಲೆ ಹೊರ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದ ಒಂಜಿ ಜೋರಾಯಿನ ಕೈತಾಟಿದ ಸ್ವರನ ಕೊರ್ಕ ಹಂಸ ಬೊಕ ಪೂರ್ವಿಷ. ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಕ್ಕೆಲುಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲಕಾರ್ಣಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೈ ಅಗೊಳಿ ಮಂಜಣ್ಣೆ ಕಾಂತಬಾರೆ ಬುಧಬಾರೆ ಪುಟ್ಟಿ ಮಣ್ಣುಗೆ ராணியா பக்கமெறி பெருமிட மண்ணு சாரமானி ದೈವವಿತ್ತಿ ಸತ್ಯುಡ ಮಣ್ಣು ಪರಪುತುದೆನ ದೇವಿರ್ ಬಂತಿ ಧರ್ಮುಡ ಮಣ್ಣು ಕಡಲ ಅಪ್ಪರ ಕೇನುನ ಬಿಂಕಡ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡದ ಬಾಲೆಲೆಂಕುಲು ಏಳು ಜನ ದುರ್ಗಿನ ಕುಲು ಪೂರ್ವಿಷ ಆರಾಧ್ಯ ಬೊಕ ಅಮೃತ ಮೇರೆಗೆ ಮಾನದಿಗೆನು ಮಲ್ತೊಂದುಲ್ಲೇರು ಬಂದಲೆ ಜೋರೈನ ಕೈತಾಟಿದ ಸ್ವರ ಕೊರ್ಕ ನಮ್ಮನೆ ಇಲ್ಲದ ಜೋಕುಲು ಬಾರಿ ಪೊರ್ಲುಡೆ ಅಜ್ಜನ ಸೇವೆಗೆ ಕಲಾ ಸೇವೆನ ಕೊಡ್ತೇರು ಅಂಚಾದು ಅಜ್ಜನ ಆಶೀರ್ವಾದ ಈ ಜೋಕುಲ ಮಿತ್ತು ಏಪಗಲ ಒಪ್ಪಡು ಈ ಜೋಕುಲು ನನ್ನ ದುಂಬತ್ತಿಗೆ ಮಲ್ಲ ಸಾಧನೆ ಮಲ್ಪನಂಚಿನ ವ್ಯಕ್ತಿ ಆಫುಡ್ ಪಂಡದು ನಮ್ಮ ಈ ಪೊರ್ತುಡು ಅಜ್ಜಡ ನಟ್ಟೊಂದು ಅಕಲ್ ಕೊರ್ನಂಚಿನ ಕಲಾ ಸೇವೆಗೆ ನಮ್ಮ ಕಡೆ ನಮ್ಮ ಕೊರ್ಪನಂಚಿನ ಮಾನಾದಿಗೆ ಕೊರಗಜ್ಜ ಸೇವಾ ಸಮಿತಿ ಓವರ್ ಬ್ರಿಡ್ಜ್ ತೊಕ್ಕೋಟು ಮುಕಲ ನಿರೇಳ್ದು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಕೈತಾಟಿದ ಸ್ವರಟು ಕುಡರ ಮಾನದಿಗೆನು ಮಲ್ಪುಗ ಸುಲ್ಮಿನ ಸಂದಾಯ್ತ ಮಲ್ತೊಂದಲೆ ಕುಡರ ಹಂಶ ಬಕ ಪೂರ್ವಿಷ ಆರಾಧ್ಯ ಬಕ ಅಮೃತ ನಿಕ್ಲೆಗ್ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮ ವರಾನನೆ. ರಾಮ ಶ್ರೀರಾಮ ರಾಮ ರಘುರಾಮ ನೀವು ಮಾತೋಡುಂಟೆ ಚಾಲಯ್ಯ ಸ್ವರ್ಗಮೇ ಕಿಂದಕ್ಕೆ ರಾಧಾ ರಾಮಯ್ಯ ಊರಂತಾಗುಂಡಾನಿ ನಿನ್ನೆ ನಿನ್ನೆ ಕುಲಚೇಮಯ್ಯ ರಾಮ ಶ್ರೀರಾಮ ರಾಮ ರಘುರಾಮ
ನಲಿಕೆದ ಚಾತುರ್ಪುನು ನಂಗೋಸ್ಕರ ತೋಜಾಯಿನಂಚಿನ ಬಾಲೆ ಈ ಬಾಲೆಗಳ ಅಜ್ಜನ ಆಶೀರ್ವಾದ ಏಪಗಲ ಉಪ್ಪಡು ಈ ಮಣ್ಣಡು ಕಾರಣಿಕನ ತೋಜವನಂಚಿನ ಅಜ್ಜೆ ಈ ಬಾಲೆಗ್ ಎಡ್ಡೆಪ್ಪನು ಒದಗಾದು ಕೊರಡು ನನಾತ್ ಸಾಧನೆಯನ್ನು ಮಲ್ಪುನಂಚಿನ ಅವಕಾಶಲ್ಲ ನಮ್ಮ ಅಜ್ಜೆ ಒದಗಾದು ಕೊರಡು ಪಂಡದು ಅಜ್ಜಡ ಪ್ರಾರ್ಥನೆಯನ್ನು ಮಲ್ತಂದು ನಿಹಾರಿಕಾ ಮೇರೆಗೆ ಸೊಲ್ಮೆಯನ್ನು ಸಂದಾಯ್ತ ಮಲ್ತಂದುಲ ನನ್ನ ನಲಿಕೆದ ಚಾತುರ್ಪುನು ತೋಜಾಯಿನಂಚಿನ ಮಾನ್ವಿಗ ದೈಮಲ್ತದೊಂಜಿ ಜೋರೈನ ಕೈತಾಟಿದ ಸ್ವರನ್ ಕೊರ್ಕ ನಮ್ಮ ಮೋಕೆದ ಬಾಲೆಗ್ ಇತ್ತೆ ಮಾನಾದಿಗೆನ್ ಮಲ್ಪೆರ ಮಿತ್ತ ಮರ್ಗಿಲ್ಗೆ ಮೋಕೆಡ್ ಎದ್ಕೊಂಡುಲ್ಲ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಮುಕ್ತೇಸರಿರು ದೇಯಿ ಬೈದೆತಿ ಕೋಟಿ ಚೆನ್ನೈರ್ನ ಮೂಲ ಕ್ಷೇತ್ರ ಗೆಜ್ಜಗಿರಿ ಮೆರೆನ್ಲ ಜೋರೈನ ಕೈತಾಟಿದ ಸೊರಟ್ಟು ಮಿತ್ತ ಮರ್ಗಿಲ್ಗೆ ಎದ್ಕೊಂಡುಲ್ಲ ನಮ್ಮ ಮೋಕೆದ ಬಾಲೆ ಮಾನ್ವಿ ಮೆರೆಗ್ ಮಾನಾದಿಗೆನ್ ಮಲ್ಪನಂಚಿನ ಪೊರ್ತು ಮಾನ್ವಿಗ್ಲ ಅಜ್ಜನ ಪ್ರಸಾದದ ರೂಪಡು ಸ್ಮರಣಿಕೆಯನ್ನು ಕೊರೊಂದಿಲ್ಲ ನೆಂಪುಗೋಸ್ಕರ ಕೊರ್ಪುನಂಚಿನ ಸ್ಮರಣಿಕೆ ಐತ ಹೊರಟು ಅಜ್ಜನ ಆಶೀರ್ವಾದಡು ಬಾಲೆ ನನ್ನಲಾತ್ ಸಾಧನೆಯನ್ನು ಮಲ್ಪಲಕ ಆವಡು ಪನ್ಪಂಚಿನ ಭಕ್ತಿದ ಪ್ರಾರ್ಥನೆದ തിരികെ വിട്ടാൻ മണ്ണല്ലേ തിരുത്തി വെക്കാൻ മണ്ണല്ലേ തിട്ടം കൊണ്ടല്ലേ ചേട്ടൻ മണ്ണല്ലേ ചേട്ട ചെയ്യാവന്നല്ലേ പേട്ട തുള്ളാൻ മണ്ണല്ലേ വേട്ടയനല്ലേ
ಕಿನ್ಯ ಪಜ್ಯದ ಹೊರಟು ಬಾರಿ ಪೊರ್ಲುಡೆ ನಲಿಕೆದ ಚಾತುರ್ಪುನ ತೋಜಾನಿಂಚಿನ ವಂಶಿಕ ಮೆರೆಗು ಸೊಲ್ಮೆಂದು ಸಂದಾಯ್ತ ಮಲ್ತಂದುಲ ಮೆರೆಗು ಮಾನದಿಗೆನ ಮಲ್ಪೆರೆ ಮಿತ್ತ ಮರ್ಗಿಲ್ಗು ಮೋಕೆಡೆ ಎದ್ಕೊಂಡುಲ್ಲ ಶ್ರೀ ಚಿತ್ತರಂಜನ್ ಮಾಡ ಗೌರವಾಧ್ಯಕ್ಷರು ಗಣೇಶ ಸೇವಾ ಸಮಿತಿ ಗಣೇಶ ನಗರ ತೊಕ್ಕೋಟು ಮೆರೆಲ್ನ ಜೋರೈನ ಕೈತಾಟಿದ ಸ್ವರಟ್ ಮಿತ್ತ ಮರ್ಗಿಲ್ಗು ಎದ್ಕೊಂಡೊಂದು ಇತ್ತೆ ನಂಕೋಸ್ಕರ ಬಾರಿ ಪೊರ್ಲುದ ನೃತ್ಯ ಕಾರ್ಯಕ್ರಮ ಕೊರ್ನಂಚಿನ ವಂಶಿಕ ಮೆರೆಗು ಮಾನದಿಗೆ ಮನ್ಪುನಂಚಿನ ಪೊರ್ಲು ಪೊರ್ತು ಬಂದಲೆ ಜೋರೈನ ಕೈತಾಟಿದ ಸ್ವರನು ಕೊರ್ಕ ಈ ಕೈತಟ್ಟಿದ ಸ್ವರಟ್ ಮಾನದಿಗೆ ಮಲ್ತಂದುಲ್ಲ ವಂಶಿಕ ಮೆರೆಗು ನನ್ನ ದುಂಬತ್ಗೆ ರಮೇಶ ಮೇರ್ನ ಬಾರಿ ಪೊರ್ಲ ಕಂಟದ ನೃತ್ಯ ಕಾರ್ಯಕ್ರಮ ನಡಪುಂಡು ಬಂದಲೆ ನನ್ನ ಒಂತೆ ಬರ್ತಡೆ ಸಾರು చుట్టమల్లే చుట్టేస్తాంది తుంటరి చూపు ఊరికే ఉండదు కాసేపు అస్తమానం నీలోకమే నామై మరపు చితనైతే నువ్వే నా నెత్తర కులాసా నీ కలలకి చేసా నీ కోసం వయసు వాకిలి కాసా అసలు పోగేశా నీ గుండెకు అచ్చేసా నీ రకకు రంగం సిద్ధం చేశా ఎందుకు పుట్టిందో పుట్టింది నువ్వంటే ముచ్చట పుట్టింది Let's go. ಇವಳನ್ನ ಲಂಡನ್ ಕ್ವೀನ್ ಮಂಗಳೂರು ಬಂಗಡ ಮೀನ ತಾನಾಗೆ ಬುಟ್ಟಿಗ್ ಬಿತ್ತು ಬೀಸದನ ಬಲನ ಬಿಟ್ಟಾಗ ನಿನ್ನ ಡೌಟ ಸರಿ ಐತಿ ನನ್ನ ರೂಟ ಜವಾರಿ ಜನ ನಾನು ಹಾರಿಸಲ ನನ್ನ ಫ್ಲೈಟ್ ಗಮ್ಮತ್ತು ಮಾಡ್ತೀಯಲ್ಲ ಯಾರ ನೀನು ಬಂಗಾರಿ ಎರ್ರ ಬೆರ್ರಿ ಹೊಡ್ಕೋತೈತಿ ಎದೆಯ ಒಳಗ ನಗ್ಗಾರಿ ಲಾಲಿಪಾಪ್ ಕೊಡೋದಂದ್ರ ಇವಳಗ ತುಂಬಾ ಇಷ್ಟ ರೀ ಒಂದೊಂದಾಗ ಕೊಡ್ತಾಳ ಒಬ್ಬೊಬ್ರಾಗ ಇಸ್ಕೋರಿ ಇವಳ ನೋಡಿ ಕಾಟನ್ ಕ್ಯಾಂಡಿ ಸಬ್ಬು ಪಸಂದ್ ಕ್ಯಾಂಡಿ ಬಂದು ನೋಡಿ ಕಾಟನ್ ಕ್ಯಾಂಡಿ ಕರಗೋ ಮುಂಚೆ ತಿನ್ನೋ ಕ್ಯಾಂಡಿ ಇವಳ ನೋಡಿ ಕಾಟನ್ ಕ್ಯಾಂಡಿ ಸಬ್ಬು ಪಸಂದ್ ಕ್ಯಾಂಡಿ ಬಂದು ನೋಡಿ ಕಾಟನ್ ಕ್ಯಾಂಡಿ ಒಮ್ಮೆ ರೀ ಕಾಟನ್ ಕ್ಯಾಂಡಿ Walking slow-mo Mansula Sogo Hey my golden sparrow வாமா கம்மன் சிங்கு குயின தேடி வந்தான் கிங்கு டைலா பிபிடுமே மாலை மாத்தி போடு ரிங்கு கோல்டன் ஸ்பாரோ என் நெஞ்சில அரோ நீ இல்லாத லைஃப் ரொம்ப சாரோ மாஸ்க் ஆஃப் சாரோ நம்ம பையன் தான் ஹீரோ சிங்கிங் டூயட் வேற யாரோ ಇನಿತ್ತ ದಿನನೇ ಆ ಅಜ್ಜನ ಪೊರ್ಲುದ ತೆಲಿಕಿನ ನಂಕೋಸ್ಕರ ತೋಜೈನಂಚಿನ ಬಾಲ ಮಿತ್ತ ಮರ್ಗಿಲ್ ರಮೇಶ ದೆಮಲ್ತದ ರಮೇಶ ಗೊಂಜಿ ಜೋರೈನ ಕೈತಾಟಿದ ಸ್ವರನ ಕೊರ್ಕ ನಮ್ಮ ಬಾಲ ರಮೇಶ ಗೀತೆ ಬಾರಿ ಮೋಕೆಡೆ ಮಾನಾದಿಗೆ ಮಲ್ಪೆರ ಬರೊಂದಿಲೇರು ಶ್ರೀ ಶಶಿ ಕಿರಣ್ ಉಳ್ಳಾಲ್ ಮಾಲಕೇರು ಟ್ರಾನ್ಸ್ಪೋರ್ಟ್ ಕಂಪನಿ ಕುಡ್ಲ ಮೆರೆನ್ ಬಾರಿ ಮೋಕೆಡ್ ಮಿತ್ತ ಮರ್ಗಿಲ್ಗೆ ಎದ್ಕೊಂಡೊಂದಲೆ ದೆಮಲ್ತದ ಶಶಿ ಕಿರಣ್ ಉಳ್ಳಾಲ್ ಸರ್ ದೆಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬಲೆ ನಮ್ಮ ಮೋಕೆದ ಬಾಲೆ ರಮೇಶ ಮೆರೆಗ್ ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತಾತದು ನನ್ನ ದುಂಬತ್ಗೆ ಚಾರ್ವಿ ಬಕ್ಕ ದನ್ವಿ ಮಕ್ಕಳನ್ನ ಬಾರಿ ಪೊರ್ಲ ಕಂಠದ ನೃತ್ಯ ಕಾರ್ಯಕ್ರಮ ಉಂಡು ದೆಮಲ್ತದ ಚಾರ್ವಿ ಬಕ್ಕ ದನ್ವಿ ನನ್ನ ದುಂಬುದ ನೃತ್ಯ ಕಾರ್ಯಕ್ರಮಕ್ಕೆ ತಯಾರಾದ ಪೊಡೊಂದು ನಿಕಲ್ಡ ಭಿನ್ನಯ ಮಲ್ Shambhu, Shiva Mahadeva.
तं नमामि हर हर शम्भु शम्भु शिव महादेव शम्भु शम्भु शिव हर हर शम्भु शम्भु शिव महादेव शम्भु शम्भु शिव महादेव ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಸುಂದರತರ ಪಿರಾಗಧರ ಸುಂದರತರ ಪಿರಾಗ ಧರ ಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ పదమిరీశా శివని వేదనగా అవని వేదనగా పలికెను పదము పరేశా నీలకంఠరా చాలి పొందరా కరుణతో ననుగనరా నీలకంఠరా శైల మందిరా మొరవిని బదులిడరా నగజా మనోజ జగదీశ్వరా బాలేందు శేఖరా శంకరా భరత వేదముగ నిరత నాట్యముగ కదిలిన పదమిదీశా శివని వేదనగా అవని వేదనగా పలికెను పదము పరేశా విశ్వేశ్వర
ಮಹಾಕುಂಭ ನಡಪನಂಚಿನ ಪೊರ್ಲ ಪೊರ್ತುಡು ಬೊಳ್ಳಿಗಿರಿತ ಉಳ್ಳಾಯೆ ಶಿವದೇವೇರ್ನ ಬಾರಿ ಪೊರ್ಲ ಕಂಠದ ಪದಕ್ಕೂ ತನ್ನ ನಲಿಕೆದ ಚಾತುರ್ಪುನು ತೋಜಾಯಿನಂಚಿನ ಚಾರ್ವಿ ಬಕ ದನ್ವಿ ಮಕ್ಳಿಗೆ ಸಲ್ಮೇನ ಸಂದಾಯ್ತ ಮಲ್ತೊಂದಲ ಮಕ್ಳಿಗೆ ಮಾನಾದಿಗೆನು ಮಲ್ಪೆರೆ ಶ್ರೀ ಪದ್ಮನಾಭ ತೊಕ್ಕೋಟು ಮುಖ್ಯ ಅರ್ಚಕರು ಶ್ರೀ ಕೊರಗಜ್ಜ ಸೇವಾ ಸಮಿತಿ ಓ ಬ್ರಿಡ್ಜ್ ತೊಕ್ಕೋಟು ಮೆರಡ ಭಿನ್ನಯ ಮಲ್ತೊಂದಲ ದೇಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರಡು ಬಂದಲೆ ಚೋರೈನ ಕೈತಾಟಿದ ಸ್ವರ ಕೊರ್ಕ ಕೈತಾಟಿದ ಮಾನಾದಿಗೆದ ಒರಟು ಕೊರಗಜ್ಜ ಸೇವಾ ಸಮಿತಿ ದಖಲು ಕೊರ್ಪುನಂಚಿನ ಈ ಲೇಸದ ಸ್ಮರಣಿಕೆ ಅವೇ ರೀತಿ ಸ್ಮರಣಿಕೆದ ಹೊರಟು ಅಜ್ಜಡಲ ನಟ್ಟೊಂದುಲ್ಲ ಈ ಜೋಕುಲ್ಲ ನನ್ನ ದುಂಬಾತ್ಗೆ ಸಾಧನೆ ಮಲ್ಪನಂಚಿನ ಜೋಕುಲ ಅವಡು ಪಂಡದು ಅಜ್ಜಡ ಪ್ರಾರ್ಥನೆಯನ್ನು ಮಲ್ತೊಂದು ಈ ಪೊರ್ತುಡು ಬಾರಿ ಪೊರ್ಲ ಕಂಠದ ನಲಿಕೆದ ಚಾತರ್ಪುನು ನಂಗೋಸ್ಕರ ಕೊರ್ನ ಚಾರ್ವಿ ಬಕ್ಕ ದನ್ವಿ ಮಕ್ಳಿಗೆ ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದುಲ್ಲ ಬಂದಲೆ ಮಿತ್ತದ ಮರ್ಗಿಲ್ಡು ಬಾರಿ ಪೊರ್ಲ ಕಂಠದ ನಲಿಕೆದ ಚಾತುರ್ಪುನು ತೋಜಾಯಿನಂಚಿನ ವೃದ್ವಿ ಬಕ್ಕ ದಾನ್ವಿಗ ಒಂಜಿ ಜೋರೈನ ಕೈತಾಟಿದ ಸ್ವರ ಬರಡು ಕೈತಾಟಿದ ಮಾನಾದಿಗೆದ ಹೊರಟು ಇತ್ತೆ ನಮ್ಮ ಜೋಕ್ಲೆಗ್ ಮೊಕೆದ ಆಶೀರ್ವಾದ ಮಲ್ಪೆರ ಬರೊಂದುಲೇರು ರಾಜು ಗುರಿಕಾರ್ಯರು ದಯಮಲ್ತದ ಜೋರೈನ ಕೈತಾಟಿದ ಸ್ವರಟ್ ರಾಜು ಗುರಿಕಾರ್ಯರು ಅದು ಬಾರಿ ಪೊರ್ಲದ ಸೇವೆನು ಮಲ್ತೊಂದು ಪುನಂಚಿನ ನಮ್ಮ ಮೊಕೆದ ರಾಜು ಗುರಿಕಾರ್ಯರು ಮೆರ್ನ ಅಮೃತ ಹಸ್ತರ್ದು ನಮ್ಮ ಕಿನ್ಯ ಜೋಕ್ಲೆಗ್ ಮಾನಾದಿಗೆ ಲೇಸದ ನೆಂಪದ ಸ್ಮರಣಿಕೆ ಐತ ಹೊರಟು ಅಜ್ಜೆ ಮುಕ್ಲಿಗಲ ನನ್ನ ದುಂಬತ್ತಗ ಮಲ್ಲಮಟ್ಟದ ಸಾಧನೆಯನ್ನು ಮಲ್ಪೆರೆ ನಮ್ಮ ಊರದ ಮೋಕ್ಯದ ಬಾಲೆ ಯುವಿನ್ ದೇಮಲ್ತದ ಯುವಿನ್ಗ ಒಂಜಿ ಜೋರೈನ ಕೈತಾಟಿದ ಸ್ವರ ಬರಡು ಅಪ್ಪೆ ಶಾರದಿನ ಸುಗಿಪು ನಂಚಿನ ಬಾರಿ ಪೊರ್ಲ ಕಂಠದ ಪದತ ಹೊರಟು ಕಿನ್ಯ ಬಾಲೆ ಬರೊಂದುಲ್ಲೆ ಕಿನ್ಯ ಬಾಲೆಗೆ ನಮ್ಮ ಕೈತಾಟಿದ ಮಾನಾದಿಗೆ ಉಪ್ಪಟಂಚಿನ ಬೇಲಿನ ನಮ್ಮ ಮಾತೆರ್ಲ ಮನ್ಪುಗ ಏರೆ ಗೊತ್ತು ನನ್ನ ದುಂಬುದ ದಿನಟ್ಟು ಯುವಿನ್ ನಮ್ಮ ಈ ಅಜ್ಜನ ಕಾರಣಿಕದ ಮಣ್ಣ ಉಪ್ಪುನಂಚಿನ ದೇವಿ ಪುರೆ ಶಾರದೆ ವರದೆ ದೇವಿ ಪುರೆ ಶಾರದೆ ವರದೆ ಸಂಗೀತ ಸಾಗೀತ ಕಲಾ ಪ್ರಮೋದೆ ಸಂಗೀತ ಸಾಗೀತ ಕಲಾ ಪ್ರಮೋದೆ ದೇವಿ ಪುರೆ ಶಾರದೆ ವರದೆ ದೇವಿ ಪುರೆ ಶಾರದೆ ವರದೆ ಸಂಗೀತ ಸಾಗೀತ ಕಲಾ ಪ್ರಮೋದೆ ವಿದ್ಯಾ ದೇವತೆ ವಿದ್ಯುತದಾತೆ ವಿದ್ಯಾ ಮಾತೆ ಮೋದಿತೆ ವಿದ್ಯಾ ಮಾತೆ ಮೋದಿತೆ ದೇವಿ ಸರಸ್ವತಿ ವಿದ್ಯುತ ಸುಮಾತಿ ದೇವಿ ಸರಸ್ವತಿ ವಿದ್ಯೆಯ ಸುಮಾತಿ
ಬ್ರಹ್ಮದ ರಾಣಿ ಲೋಕದ ವಾಣಿ ಬ್ರಹ್ಮದ ರಾಣಿ ಲೋಕದ ವಾಣಿ ವಿನಾಪಾನಿ ಬ್ರಹ್ಮಾನಿ ವಿನಾಪಾನಿ ಬ್ರಹ್ಮಾನಿ ದೇವಿ ಸರಸ್ವತಿ ವಿದ್ಯೆಯ ಸುಮತಿ ದೇವಿ ಸರಸ್ವತಿ ವಿದ್ಯೆಯ ಸುಮತಿ ಮಂಗಲ ಮೂರ್ತಿ ಸಂಗೀತಿ ಮಂಗಲ ಮೂರ್ತಿ ಸಂಗೀತಿ ದೇವಿ ಪುರೇ ಶಾರದೆ. ನಮ್ಮ ಮೋಕಿದ ಸಂದೀಪ್ ಉಳ್ಳಾಲ್ ದೇಮಲ್ತದ ಸಂದೀಪಣ್ಣೆ ಮಿತ್ತಮರ್ಗಿಲ್ಗೆ ಬರಡು ಬಬ್ಬುಸ್ವಾಮಿ ಕ್ಷೇತ್ರ ಕಾಪಿಕಾಡದ ಅಧ್ಯಕ್ಷರಾದ ಬಾರಿ ಮಲ್ಲ ಮಟ್ಟದ ಬೇಲೆನು ಮಲ್ದೊಂದು ಪುನರ್ ಈ ಪೊರ್ತುಡು ಸಂದೀಪಣ್ಣಗಲ ಬಾರಿ ಮೋಕೆದ ಕೈತಾಡಿದ ಸ್ವರಟ್ ಮೋಕೆಡು ಎದುಕೊರೊಂದು ನಮ್ಮ ಮೋಕೆದ ಬಾಲೆ ಯುವಿನ್ಗ್ ಮೂಡಾಯಿ ಬಾನೋಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ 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 ಸುದೆತ್ತ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತುಜುವಲ್ ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವತ್ತು ಬರುವಲ್ ಮುಲೈಲೆತ್ತದ ಮಟ್ಟೆಲೆ ದಿಂಜಗ ನಮ್ಮ ತುಳುವ ಪೇಟು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ಡೆನ್ನ. ಕಡಲ್ದ ಬರಿಟ್ ಬಲೆ ಪಡ್ನಾಗ ಡೆನ್ನ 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 ಕೆಸರ್ದ ಕಂಡೋಡು ನೇಜಿ ನಡ್ನಾಗ ಡೆನ್ನ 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 ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಡೆನ್ನ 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 ಕಮಲದ ಕರೆಟ್ ಏರು ಗುಡ್ಡಾಗ ಡೆನ್ನ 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 ನಮ್ಮ ಆಟದ ಮೈದಾನೋಡು ಸಂಡೆ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಕಲ್ತರಿ ಚಿಂಚಿನ ನೆನ್ಪು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ಡೆನ್ನ. ನಾಗಭೈರ ದೇವರನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಗೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವರ ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮೋಗಿಯಂಗಪ್ಪೆ ಹಿರೇನ ಪೊರ್ಲನು ಸುಗರ್ಯರಪ್ಪ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲನು ತೂಲೆ ಡೆನ್ನ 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 ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲನು ತೂಲೆ ಡೆನ್ನ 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 ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ಡೆನ್ನ. ಮೇರೆಗೆ ಸೊಲ್ಮೇನು ಸಂದೈತ ಮಲ್ತೊಂದಲ್ಲ ನೈದಿಕ ಎಸ್ ಮೇರೆಗೆ ಮಾನದಿಗೆನು ಮಲ್ಪೆರೆ ಮಿತ್ತಮರ್ಗಿಲ್ಗೆ ರೇಷ್ಮಾ ಕಾಪಿ ಕಾರ್ಡ್ ಮೇರೇನು ಬಾರಿ ಮೋಕೆಡೆ ಎದುಕೊಂಡಲ್ಲ ದೇಮಲ್ತದ ರೇಷ್ಮಕ್ಕ ಮಿತ್ತಮರ್ಗಿಲ್ಗೆ ಬತ್ತದು ನಮ್ಮ ಮೋಕೆದ ಬಾಲೆ ನೈದಿಕ ಎಸ್ ಮೇರೆಗೆ ನೆಂಪುದ ಸ್ಮರಣಿಕೆಯನ್ನು ಕೊಡ್ದು ಮಾನದಿಗೆನು ಮಲ್ಪಡು ನಿರಡ ಭಿನ್ನಯ್ಯ ದೇಮಲ್ತದ ರೇಷ್ಮಾ ಕಾಪಿ ಕಾರ್ಡ್ ರೇಷ್ಮಕ್ಕ ಮಿತ್ತಮರ್ಗಿಲ್ಗೆ ಬಲೆ ನಮ್ಮ ಮೋಕೆದ ಬಾಲೆ ನೈದಿಕ ಎಸ್ ಮೇರೆಗೆ ಸೊಲ್ಮೇನು ಸಂದೈತ ಮಲ್ಪನ ಚಿನ್ನ ಪಡ್ತು ಅವೇ ರೀತಿ
ಈ ಪುಣ್ಯದ ಮಣ್ಣಡ ಕಾರಣಿಕನ ಮೆರಪುನಂಚಿನ ಕಲಿಯುಗದ ಮೈಕಾರೆ ಅಜ್ಜಡಲ ಭಿನ್ನಯ ಮಲ್ತೊಂದುಲ್ಲೆ ಈ ಬಾಲೆಗ್ ನನಾತ್ ಸಾಧನೆ ಮಲ್ಪನಂಚಿನ ಅವಕಾಶನ ಅಜ್ಜೆ ಒದಗಾದು ಕೊರಡು ಪನ್ಪನಂಚಿನ ಪ್ರಾರ್ಥನೆದ ಹೊರಟು ನನ್ನ ದುಂಬಾತ್ಗ ಮಿತ್ತ ಮರ್ಗಿಲ್ಗ ಬಾರಿ ಬೋಕೆಡ್ ಎದುಕನೊಂದು ಜಗದೋಧಾರನ ಆಡಿಸಿದಳೆ ಶೋಧ ಯಾವೂರ ಗೆಳೆಯ ಇವ ಬಾಲ್ಯದ ಹರೆಯ ಎದೆಯ ತುಂಬಿದೆದೆಯ ಇಣುಕಿ ಕಸಿದು ಕೊಂಡ ಹೃದಯ शबनम जैसी लड़की तेरे युद्ध दिल के खिड़की ये हाडनೊಂದು ಕೇಳಿ शाम से सुबह ನಾರೇಯನಾದ ತುಂಬಾ ವಿನೋದ ನಲಿದಾಡೋ ನವಿಲಾಡೆ ಝಲ್ಕಾ ಝಲ್ಕಾ ರೇ ಝಲ್ಕಾ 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 ರೇ ಝಲ್ಕಾ ಝಲ್ಕಾ ರೇ ಝಲ್ಕಾ ರೇ ಝಲ್ಕಾ ರೇ ಹಿರಿಯರಾಯನಂಚಿನ ನಾರಾಯಣ ರೈ ಮೇರ್ ಬಾಲೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅಜ್ಜಡ ನನಾತ್ ಸಾಧನೆ ಮಲ್ಪನಂಚಿನ ಅವಕಾಶ ಇರಗೆ ತಿಕ್ಕಡು ಪಂಡ ಸಿಂಗಾರ ಸಿರಿಯೇ ಅಂಗಾಲಿನಲೆ ಬಂಗಾರ ಗೆವ ಮಾಯೆ ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸರಸ ಛಾಯೆ ಮಂದಹಾಸ ಅಹನಲುಮೆಯ ಶ್ರಾವಣ ಮಾಸ Tim Tom Nam ಮಾತಾಡುವ ಮಂದಾರವೇ ಕಂಗೊಳಿಸಬೇಡ ಹೇಳದೆ ನಾನೇತಕ್ಕೆ ನಿನಗೇಳಲಿ ನಿನ್ನ ಮೈಯ ತುಂಬ ಕಣ್ಣಿದೆ ಮನದಾಳದ ರಸಮಂಜರಿ ರಂಗೇರಿ
ಜೋರ್ದ ಕೈತಾಟಿ ಸ್ವರಬೋಡು ಬಂದಲೆ ಮಿತ್ತ ಮರ್ಗಿಲ್ಡು ನಾಟ್ಯ ಮಯೂರಿ ತನ್ನ ನಲಿಕದ ಚಾತುರ್ಪುರ ನಂಕು ತೋಜೈಲ ಕಂಡು ಈ ಪೊರ್ತುಡು ನಕ್ಷತ್ರ ಎನ್ ಮೆರೆಗು ನಮ್ಮ ಮಾತ್ಯನಲ್ಲ ಜೋರೈನ ಕೈತಾಟಿದ ಸ್ವರಟ್ಟು ಸೊಲ್ಮಿನ ಸಂದೈತ ಮಲ್ತೊಂದಲ್ಲ ಈ ಪೊರ್ತುಡು ಬಾಲೆ ನಕ್ಷತ್ರ ಎನ್ ಮೆರೆಗು ಮಾನದಿಗೆ ಮಲ್ಪೆರೆ ಮಿತ್ತ ಮರ್ಗಿಲ್ಗೆ ಬರಂದುಲೇರು ಪುರಂದರನೇ ದಯಮಲ್ತದು ಮಿತ್ತ ಮರ್ಗಿಲ್ಗೆ ಬತ್ತದು ಬಾಲೆ ನಕ್ಷತ್ರ ಎನ್ ಮೆರೆಗು ಸೊಲ್ಮಿನ ಸಂದೈತ ಮಲ್ಪೊಡು ಈ ಸಾಂಸ್ಕೃತಿಕ ಸಭೆಯಲ್ಲಿಸಿದ ನೆಂಪುದ ಸ್ಮರಣಿಕೆ ಐತ ಹೊರಟು ಆಶೀರ್ವಾದ ಐತ ಒಟ್ಟಿಗೂ ಅಜ್ಜಡ ಈ ಬಾಲೆಲ ನನ್ನ ಆತ್ತು ಸಾಧನೆ ಮಲ್ಪನಂಚಿನ ಅವಕಾಶ ಅಜ್ಜೆ ಒದಗಾದ ಕೊರಡೊಂದು ಅಜ್ಜಡ ಪ್ರಾರ್ಥನೆ ಮಲ್ತೊಂದು ಗುಡಿ ಸೇರುಳ ಗುಡ್ಡಿ ನಮ್ಮ ಕಂಡ ನೈಲ ಸಂಜಿದಿಗಿದು ಲೇ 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 ಲೇಲ ಕೈಪಾಡಿ ಹೊಳೆಯಲ್ಲಿ ಧೂಳಿ ಕಂದಿದ್ದು ಅದಕ್ಕೊಂದು ಮೀನು ಬಂದು ಹತ್ತು ಕಂಡಿದ್ದು ಲೇ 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 ಲೇಲ ಕೈಪಾಡಿ ಹೊಳೆಯಲ್ಲಿ ಧೂಳಿ ಕಂದಿದ್ದು ಅದಕ್ಕೊಂದು ಮೀನು ಬಂದು ಹತ್ತುಕೊಂಡಿದ್ದು ಬೆಟ್ಟದ ಅಂಚಿನಲ್ಲಿ ಹುಲಿ ಹೊಂಚಿದೆ ಕಟ್ಟಿ ನೋಡೋದ ಮೆಟ್ಟಿ ಬಿಡೋದ ಗಾಯಗೊಂಡ ರಜಾ ಹುಲಿ ಗುಟುರು ಹಾಕಿದೆ ಗೂಟಕ್ಕೆ ಕಟ್ಟೋದ ಬೆಟ್ಟೆ ಆಡೋದ ಹಲ್ಲು ಇಲ್ಲ ಆಗ ಊರೆ ಕಾಣೋದಿಲ್ಲ ಕಾಡು ಹುಲಿ ಅಲ್ಲ ಮಾರೆ ಕಾಡು ಬೆಟ್ಟಿದು ಕಳ್ಳ ಹೆಜ್ಜೆ ನೋಡು ನೀ ಹುಡುಕುವುದರ ಜಾಡು ಕತ್ತಲಲ್ಲಿ ಕಣ್ಣು ಕಾಡವ ನೋಡು ಹತ್ತೂರ ಹುತ್ತದಲ್ಲಿ ಹಾವು ಮಲಗಿದೆ ತಾಲಿ ಬಡಿಯೋದ ಹಾಲು ಸುರಿಯೋದ ಗಾಯಗೊಂಡ ರಜಾ ಹುಲಿ ಗುಟುರು ಹಾಕಿದೆ ಗೂಟಕ್ಕೆ ಕಟ್ಟೋದ ಬೆಟ್ಟೆ ಆಡೋದ ಮಹಾರಾಯ ಅಡಗಿ ಕೂತು ಮಸಲತ್ತು ಮಾಡ್ತದ ನೋಡು ಉಳ್ಳ ರಪ ಸೊಪ್ಪ ತೆಪ್ಪ ಗುಡಿ ಸೇರುಳ ಗುಡ್ಡಿ ನಮ್ಮ ಕಂಡ ನೈಲ ಸಂಜಿದಿಗಿದು ಕೈಪಾಡಿ ಹೊಳೆಯಲ್ಲಿ ಧೂಳಿ ಕಂದಿದ್ದು ಅದಕ್ಕೊಂದು ಮೀನು ಬಂದು ಹತ್ತು ಕಂಡಿದ್ದು ಲೇ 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 ಲೇಲ ಲೇ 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 ಲೇಲ ಪೊರ್ಲುಡೆ ಐತ ಆತಿನಂಚಿನ ಮಿತ್ತ ಜಿಡ್ಡೇಡು ನಲಿಕೆದ ಚಿತ್ತಾರನು ಮೂಡಾಯಿನಂಚಿನ ಮೃಣಾಳಿ ಬಕ ಋಷಿ ಮಿಕ್ಲಿಗ್ ಸೊಲ್ಮಿನ ಸಂದೈತ ಮಲ್ತಂದಲ್ಲ ಈ ರೆಡ್ ಪೊರ್ಲ ಕಂಟದ ಜೋಕ್ಲೆಗ್ ಮನಾದಿಗಿನ ಮಲ್ಪೆರೆ ನವನೀತ್ ಕಾಪಿಕಾಡ್ ಮೆರೆನು ಮೋಕೆಡು ಮಿತ್ತ ಮರ್ಗಿಲ್ಗೆ ಎದ್ಕೊಂದಲೆ ದಯಮಲ್ತದು ನವನೀತ್ ಕಾಪಿಕಾಡ್ ಅಣ್ಣೆ ಮಿತ್ತ ಮರ್ಗಿಲ್ಗೆ ಬಲೆ ಈ ಪೊರ್ಲ ಕಂಟದ ಜೋಕ್ಲೆಗ್ ಮಾನಾದಿಗೆನು ಮಲ್ತದು ಈ ಲೇಸದ ನೆಂಪದ ಸ್ಮರಣಿಕೆದ ಕಾಣಿಕೆಯನ್ನು ಇರ್ಕೊರಡು ಬಂದಲಂಜಿ ಜೋರೈನ ಕೈತಾಟಿದ ಸ್ವರ ಬರಡು ಕೈತಾಟಿದ ಒರಟು ನಮ್ಮ ಜೋಕ್ಲೆಗ್ ಮಾನದಿಗೆನ್ ಮಲ್ಪುಗ ಮೃಣಾಳಿ ಬಕ ಋಷಿ ಬಾರಿ ಪೊರ್ಲ ಕಂಟದ ನಲಿಕೆನ ನಗೋಸ್ಕರ ತೋಜದೇರು ಬೊಕ್ಲೆಗ್ಲ ಅಜ್ಜೆ ಆಶೀರ್ವಾದನ ಮಲ್ಪಡು ನನಾತ್ ಸಾಧನೆ ಮಲ್ಪನಂಚಿನ ಅವಕಾಶನ ಅಜ್ಜೆ ಒದಗಾದ ಕೊರಡು ಪಂಡದು ಅಜ್ಜಡ ಪ್ರಾರ್ಥನೆ ಮಲ್ತೊಂದು ಅಕೇರಿಗಾದು ಮಿತ್ತ ಮರ್ಗಿಲ್ಗ್ ನಲಿಕೆದ ಚಾತುರ್ಪುನ ತೋಜಾರೆ ತನಿಷ್ಕಾ ಸಿವಿ ಬಳ್ಳಾಲ್ ಮೆರೆನು ನಿಕ್ಲ ಮಾತೆರ್ನಲ್ಲ ಜೋರೈನ ಕೈತಾಟಿದ ಸ್ವರಟ್ಟು ಎದುಕೊರದುಲೆ ಇತ್ತೆ ನಿಕ್ಲ ದುಂಬತ್ಗೆ ತನಿಷ್ಕಾ ಸಿವಿ ಬಳ್ಳಾಲ್ ಬದಲ
पूजितम् नमामि नमामि ईश्वरनाट्य पूजितम् नमामि नमामि शङ्करपादा वन्दितम् उच्चैगळनाद तोंतनं पादಗಳ ಕುಣಿತಾಧೀರ್ತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧೀರನ ಧೀರನ ತನದೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ಹಿಡೋಲ ರಿಡೋಲ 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 ಹೈಡೋಲ ದಿಡೋಲ ಮಂಡೋಲ ರಿಡೋಲ ಹಿಡೋಲ ರಿಡೋಲ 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 ಹೈಡೋಲ ದಿಡೋಲ ಮಂಡೋಲ ರಿಡೋಲ ಬಚ್ಚಾನಿ ತುನಚರಿಯಾ ಗಿರಿಜಾನಿ ತುಬಿಚುರಿಯಾ मौत के मैं घुंघरू पहन के मैं पायल झूम के नाचूंगी घूम के नाचूंगी डोला रे डोला रे डोला रे डोला हाय डोला दिल डोला मन डोला रे डोला डोला रे डोला रे डोला रे डोला हाय डोला रा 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 मैया निरागा बादा सेदा रंगा है रा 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 कम्मा अन्ने सोटक पोटा सप्पा वंदा ಅಡಿ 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 ವಿಟಾನ್ ಮನಲ್ಲೇ ಮಸನ ಮನಸಿಲಾಯೋ ಅಡಿ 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 ಕುಳಿಕವನಲ್ಲೇ ನಿನ್ನ ಮನಸಿಲಾಯೋ ಕುಳಿಕವನಲ್ಲೇ ವಿಟಾನ್ ಮನಲ್ಲೇ ಕುಳಿಕವನಲ್ಲೇ ಕುಳಿಕವನಲ್ಲೇ చుట్టమల్లే చుట్టేస్తాంది తుంటరి చూపు ఊరికే ఉండదు కాసేపు అస్తమానం నీలోకమే నామై మరపు చితనితే నువ్వే నన్నా పూరా నా నెత్తర కులాసా నీ కలలకి చేసా నీ కోసం వయసు వాకిలి కాసారా నా అసలు పోగేశా నీ గుండెకు అచ్చేసా నీ రకకు రంగం సిద్ధం చేశా ఎందుకు పుట్టిందో పుట్టింది ఏమో నువ్వంటే ముచ్చట పుట్టింది పుడతాని నీ పిచ్చి పట్టింది నీ పేరు పెట్టింది వయ్యారం ఓడి కట్టింది గోరింట పెట్టింది స్వామికి ముక్కులు కట్టింది చుట్టమల్లే చుట్టేస్తాంది చుట్టేస్తాంది చుట్టమల్లే చుట్టేస్తాంది రరరే చుట్టమల్లే చుట్టేస్తాంది తుంటరి చూపు ఊరికే ఉండదు కాసేపు ಮೊದಲ ಜೋರೈನ ಕೈತಾಟಿದ ಸ್ವರಬರಡು ತನಿಷ್ಕಾ ಸಿ ವಿ ಬಳ್ಳಾಲ್.